ಹಾಯ್ ಮಾಂತ ಎಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎಣ್ಣ ರೆಸಿಪಿ ಚಿಕನ್ ಕಬಾಬ್ ಬಂದುಲೆ. ಪ್ರಿಯ ಬಂದುಲೆ ನಿಕ್ಲು ನನಲ ಎಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಎಂಕ್ ಸಪೋರ್ಟ್ ಕೊರಲೆ ಬಂದುಲೆ. 2 ಟೀ ಸ್ಪೂನು ಮುಂಚಿತ ಪುಡಿ, 1 ಟೀ ಸ್ಪೂನು ಗರಂ ಮಸಾಲೆ, 1 ಟೀ ಸ್ಪೂನು ಕೊತ್ತಂಬರಿ ಪೊಡಿ, 1 ಟೀ ಸ್ಪೂನು ಮಂಜಳ ಪೊಡಿ, 3 ಕಾಯಿ ಮುಂಚಿ, 5 ತುಂಡು ಶುಂಠಿ, 1 ಕಂಡೆ ಬೆಳ್ಳುಳ್ಳಿ, ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪಿಂದ ತುಂತುಲೆ ಬಂದುಲೆ ಇದೇನು ಮಾಂತ ಏನು ಮಿಕ್ಸಿಗೆ ಪಾಡ್ತು ಇನ್ನೇನು ಏನು ಪೇಸ್ಟ್ ರೆಡಿ ಮಾಡ್ತಂತುಲ್ಲೆ ತುಲೆ ಬಂದುಲೆ ಹಿಂದಕ್ಕೆ ಹೂವೆ ಕಬಾಬ್ ಪುಡಿ ಏನು ಯೂಸ್ ಮಾಡ್ತೀವಿ. ಪೇಸ್ಟ್ ಒಂತೆ ಗಟ್ಟಿ ಹಾಪುಣ್ಲೆಕ್ಕ ಅಗತ್ಯ ಇತ್ತಿನಾತು ಏನು ನೀರು ಪಾಡೋಂತುಲ್ಲೆ. ಅಂಚನೆ 1 ಟೀ ಸ್ಪೂನು ಉಪ್ಪುಲ ಏನು ಪಾಡ್ತು ಗ್ರೈಂಡ್ ಮಾಡ್ತೆ ತುಲೆ ಬಂದುಲೆ ಪೇಸ್ಟ್ ಇತ್ತೆ ರೆಡಿ ಆತನು. ಇತ್ತೆ ಏನು ಅರ್ಧ kg ತಾತು ಎಲ್ಲ ಪೀಸ್ ಮಾಡ್ತಿನ ಕೋರಿತ ಮಾಂಸ ನೆಂದೆತ್ತದು ಅದಕ್ಕೆ ಮಸಾಲೆ ಪಾಡ್ತು ಏನು ಮಿಕ್ಸ್ ಮಾಡ್ತಂತುಲ್ಲೆ ತುಲೆ ಬಂದುಲೆ ಇಂದೇನು ಪುರ್ಲು ಮಿಕ್ಸ್ ಮಾಡ್ತದೆ ಅರ್ಧ ಗಂಟೆ ಅಂಚನೆ ದೀವಡು ಪುರ್ಲು ಐಕ್ ಮಸಾಲೆ ಆ ಪೊರ್ತುಟ್ಟು ಉಯ್ಪುಂಡು ಇಂದಕ್ಕೆ ಜಾಸ್ತಿ ಎಣ್ಣೆ ಪಾಡ್ನೊಳ ಅಗತ್ಯ ಇಜ್ಜಿ ಒಂತೆ ಎಣ್ಣೆ ಪಾಡ್ತು ಏನು ಫ್ರೈ ಮಾಡ್ತಂತುಲ್ಲೆ ತುಲೆ ಬಂದುಲೆ. ಗ್ಯಾಸನ್ನು ಮೀಡಿಯಮ್ ಇಟ್ಟದಿಂಟ ಯಾಗುಂಡು ಎಲ್ಲ ಪೀಸ್ ಆಯ್ ನಡ್ತಾರ ಬೇಕಾ ಬೇಯರ್ಲ ಬೇಯ್ಪುಂಡು ಇಂದು ಮಸ್ತ್ ರುಚಿಲ ಹಾಪುಂಡು ಬಂದುಲೆ ತುಲೆ ನಸು ಕಂದು ಬಣ್ಣಗ ನಮ್ಮನ ಕಬಾಬು ರೆಡಿ ಹಾಪುಂಡು. ತುಲೆ ಬಂದುಲೆ ಎಡ್ಡೆನೆ ಬೇಯ್ತುಂಡು ತುಲೆ ಕಬಾಬು ರೆಡಿ ಆತುಂಡು. ನಿಕ್ಲೆ ನನಲ ಎಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪುಲೆ. ಧನ್ಯವಾದಗಳು, ನಮಸ್ಕಾರ.